ವರ್ಷದ ಕಿನಾವರು ನಂಗೆ ಕಾರ್ಯರೂಪ ತಗೊಂತು ಕೆಟ್ಟದಾಯವರು ಸಂಘಟನೆ ಐತಿಕ್ರೆ ನಂಗಲ ಮಟ್ಟಲ್ಲಿ ಚರಿ ಸರಿಯ ಲೇಸರ್ ಹಾಕಿ ಉಂಟು ಬ್ಯಾರಿ ಭಾಷಾ ಸಾಹಿತ್ಯತ್ತು ಕಮ್ಮನೆರೋ ನಂಗಲ ರಾಯತ್ತು ಸುತ್ತಮುತ್ತಲೆಲ್ಲ ನಂಗೆ ಪಸರ್ಪಾಟಿ ಉಂಟಲ್ಲ. ಇಂಡತ್ತು ಈ ಸಂದರ್ಭದಲ್ಲಿ ನಂಗೆ ಈ ಪೊಲೆಕರಲ್ಲಿ ದೆಚ್ಚಗೊಂಡಿತ್ತು ಪೂರ್ತಿ ಪರಿಸರತ್ತ ಉಳಿಕರದ್ರು ಅಗತ್ಯ ಎಂದ್ರು ಚೊಲ್ಲ ನೆಲೆಯಲ್ಲಿ ನಾವು ಚರಿಯ ಎಲ್ತಿ ಎಲ್ದಿ ಕೊಡಿದ್ರೆ ಅದ್ರ ನಾನು ನಿಂಗಲ ಮುನೊಲ್ಲು ಓದೋಕೆ ಇಷ್ಟಪಟ್ಟೆ. ನೇತ್ರಾವತಿ ನಂಗಲ ಜಿಲ್ಲರು ಜಿಯ ಫಲ ಜಿಯ ಫಲ ಚಂದಿಂಗ್ ಜಿ ಎಡ್ಕರ ಫಲ ಅಲ್ಲ ಇಪ್ಪತ್ತಿಗಿದ್ರು ಇದೇ ಮಾನ ಬರುಂಬೋಲೆ ಈ ಪೊಲೆಗೆ ತುಲಿದು ಚಮ್ಮಾಲ್ ಜಿ ಎಡ್ತುಂಟುಲ್ಲ. ಇಕಟ್ ನನ್ನ ವಿಷಯತೆ ಬಂಡೆ ಕഴിഞ്ഞ ಪತ್ತಾಂಡ್ಲು ನಂಗಲ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ತನ್ನಿಲಾಯಿಟ್ಟು ಪೂರ್ವ ಸೀಕ್ನ ಆಂಡ್ರ ಆಂಡಿಗೆ ಜೆಂಡರಟ್ಟಿ ಆಯುಂಟುಂಟು. ಇದು ನಾನು ಬೆರ್ದಗೆ ಚೆಲ್ಲರ ಕಣಕ್ಕಲ್ಲ, ನಾನೊರು ಮೆಡಿಕಲ್ ಪ್ರೊಫೆಷನಲ್ ಐತಿ, ನಾನು ಕಂಡೋಲ್ಲ ಹಕೀಕತ್ ಐತಿ. Hepatitis A, typhoid, ಎಲಿಪನಿ ಇನ್ನಂತೋ ತನ್ನಿಲೈತು ಪೂರ್ವ ಸೀಕ್ ಹಲ್ಲಿಂಗಲ ಗಂಟಿ ಯಾರ ಪ್ಯಾಂಟಂಗಲ್ಲೇ ವರದಿ ಆಯುಂಟುಲ್ಲದು ನಂಗಿಂಡು ನಂಕಿಂಡು ಕಾಣೋಗಿಟ್ಟು. ಇದಕ್ಕೆ ಎಂದ್ರ ಪರಿಹಾರ ಚಂತ ಕೇಟಂಗೆ ನಂಗೆ ಭಾರಿ ಎಲ್ಪತ್ತಲು ತನ್ನಿನೆಲ್ಲ ಪೈಪಾಟಿ ಕುಡಿಕೊಂಡು ಚೊಲ್ರ ಆಯಂಗ ಎವ್ತೋಲು ಎತ್ತರ ಮಟ್ಟಿಗೆ ಇದರ ಕಾರ್ಯರೂಪತ್ತಿಗೆ ಸ್ವರದ ರೂಪತ್ತು ಕುಂಬರ ಒರಾಂಡು ಮುನ್ನೋಲು ನಾ ಕಂಡೆ ಒಂದು ಜನ ಇನ್ಸಿಡೆಂಟ್ ಚೊಲ್ರ. ಒರಾಂಡು ಮುನ್ನೋಲು ನಾನು ದೇರ್ಲಗಟ್ರ ಮೈಕಾಲ್ತಿಗೆ ಬೈಕಿಲ್ ಪೋಯಿನ್ನ ಉಚ್ಚ ನೇರಾಯಲ್ಲಿ ಮಾರ್ಗത്തിൽ ಚೆಮ್ಮೆ ವಾಹನ ಇಲ್ಲ ಅಂತೆ ನನ್ನ ಪೆರೋಲ್ ಬಂದು ಇನ್ನೆ ஒரு ರಿಕ್ಷಾ ನೇತ್ರಾವತಿ ಸಂಕತ್ತೋಡೆ ಕೂಡಮೆ ನೇತ್ರಾವತಿ ಸಂಕತ್ತೋಡೆ ನಂಡೆ ಪೆರಗಿಟ್ಟಿತ್ತು ಮುನೋಲ್ ಪೋಯ್ತು ஒரு தெல்லு ಎದುರು ಪೋಯ್ತು ರಿಕ್ಷಾ ನಿಂತು ಪೆರೋಲೇ ದೆಚ್ಚೋ ಪೆರೋಲ್ ದೆಚ್ಚೋ ಇನ್ನ ಹೊರ್ತ ಕೈಲೊರು ಗೋಣಿ ವೈತಿ ಉಂಟೆ ರಿಕ್ಷತ್ತೆ ಕೀಲಿಣಿತು ಆ ಗೋಣಿದ ಸಂಕತ್ತೆ ಕೀಲಿ ಪಲಗಿರಿഞ്ഞ ಐಲ್ ಪಿನ್ನೆ ರಿಕ್ಷತೆ ಪತ್ತಿತ್ತು ಪೋಯ ನಾನು ಎಂದೈ ತಿಕ್ಕೊಂಟು ನೋಕ ಚಂತು ಬೈಕ್ ಅರುಳ್ ನಿಪ್ಪಾಟಿತ್ತು ಸಂಕತ್ತೆ ಕೀಲ್ಗೆ ನಿಲ್ಕಿ ನೋಕ್ಯ ನಕ್ಕ ಅಜಬೈತು ಪಿನ್ನ ಬೇಜಾರು ಮುರ್ಕತಿಗೆ ಐತು. ಅವನು ಪೊಲೆಗೆರಿഞ്ഞದು ஒரு ತಂಗೀಸ್ರ ಗೋಣಿ ಆ ಗೋಣಿ ಪೊಲೆಲು ತನ್ನಿಲ್ಲ ತೋಡ ಪೊಯ್ಯಗೆ ಬೂ ನಿಂತು ಅದು ಪೊಟ್ಟಿತು ಅದ್ರಲ್ಲಿ ಗೊತ್ತು ಚತ್ತೆ ನಾಯಿರು ಪಾದಿ ತಡಿ ಪರ್ತು ಬಂದಿಂತು. ಅವ್ರದ್ದು ಪಿನಂ ತೆಲ್ಲು ಮುನ್ನೋಲ್ ನಡ್ದೊಂದು ಪೋಯ ಒರ್ಮೋತು ಪ್ಲಾಸ್ಟಿಕ್ ತೊಟ್ಟೆ ಪೊಟ್ಟಿತು ಅದ್ಲಿನ್ನೋ ಬಲ್ಸಿಯ ಸಿರಿಂಜಿಂಗ ಕೈಗಿಡ್ರೋ ವರೆ ಮೆಡಿಕಲ್ ಗ್ಲೌಸಿಂಗ ಪೊಲೆರ ತನ್ನಿಲ್ ನೆಂಡೋಯಿಂತು. ಪಿನ್ನಂ ತೆಲ್ಲು ಮುನ್ನೋಲ್ ನಡೆದು ತಾಂಬು ಒರ್ಮೋತು ಸಂಕತ್ತ ಕಾಲ್ತೆರ್ರ ಮೇಲೆ ಕಾಟಂಗಲ ರಾಸಿ ಪ್ಲಾಸ್ಟಿಕ್ ತೊಟ್ಟಂಗಲ ರಾಸಿ ಕಾಣೋಗಿಟ್ಟಿತ್ತು. ಅವಡಮೆ ನಿಂತು ಪೊಲೆಗೆ ನಿಲ್ಕಿ ನೋಕಿಯ ಕೋಲಿರ ಕರ್ಲು ಕಂಡೆ ಸುಯಿ ಬೆಡಕಾಯ ಕಾಯ್ಕರಿ ಪ್ಲಾಸ್ಟಿಕ್ ತೊಟ್ಟಂಗಲ ಗುಡ್ಡೆ ಮೇ ಪೊಲೆರೆ ತನ್ನಿಲ್ಲಾತೆ ಜಾಗೆಲಿ ಪೊಯ್ಯರ ಮೇಲೆ ಬೂ ನಿಂತು ವಾಹನത്തിൽ ಪೋಂಬು ಇನ್ನಂತದೆಲ್ಲ ಪೊಲೆಗೆ ಎರಿഞ്ഞു ಪೋಂಡಾರು. ಇದು ಊಡ ಮಾತ್ರ ಅಲ್ಲ, ಪಾನಮಂಗ್ಳೂರು ಸಂಕತ್ತೆ ಮೇಲೆ ನಿಂತು ನೋಕಿಯಂಗೆ ನಿಂಗೆ ಕಾಣೋಗಿಟ್ಟು ಅದು ಇದೇ ನೇತ್ರಾವತಿ ಫಲ. ನಂಡ ಸವಾಲ್ ಇತ್ರಮೆ ಪೊಲೆ ಚೆನ್ನಿಂಗ್ ಹಿಂಗೆಲ್ಲಾರು ಎಂದ್ರೆಂಟ್ ಬೇರ್ಚಿರ ಎಂದೆ ಅದು ಡಂಪಿಂಗ್ ಯಾರ್ಡ ಪೊಲೆ ಚೆನ್ನಿಂಗ್ ಡಂಪಿಂಗ್ ಯಾರ್ಡ ನಂಗೆ ನಂಗಲ ತಡಿ ನಂಗಲ ಅಗ ನಂಗಲ ಔತ್ರ ಜಾಲ ಸುದ್ದ ನಂಗೈತಿ ನಂಗಲ ಔತ್ರ ನಜಸ್ರು ಕಾಟತ್ತು ಕಾಟತ್ತು ನಂಗಲ ಪಾಗಾರ್ಥ ಅಪರ್ತಿಗೆ ಇನ್ನೊರ್ತರ ಪಾಗಾರ್ಥ ಉಲ್ಗತ್ತಿಗ ಮಾರ್ಗತ್ತಿಗ ಎರ್ನಿಂಗ್ ನಂಗ ಭಾರಿ ಸುದ್ದತ್ತಂಗ ನಂಗಲ ಇದೇ ಬುದ್ಧಿ ಇದೇ ಬೆಡಕಾದತ್ತು ನಂಗಲ ಜೀಮಫಲ ನೇತ್ರಾವತಿರೋ ಡಂಪಿಂಗ್ ಯಾರ್ಡ್ ಹಾಕಿ ನಂಗಲ ಜಿಲ್ಲರು ಲಕ್ಷಕಣಕರ ಆಲ್ಮಾರ್ಗ ಇದೇ ನಂಗಲ ಜೀಮಫಲ ಕುಡಿಕೆ ತನ್ನಿ ಕೊಡ್ತಾ ಉಂಟು. ಜಿಲ್ಲೆಯಲ್ಲಿ ಅಳಿഞ്ഞു ಉಳಿದ ಕೃಷಿಗೆ ಇದೇ ನೇತ್ರಾವತಿ ತನ್ನಿ ಕೊಡ್ತು ಬಲ್ತಿಯ ಉಂಟು. ಅದು ನಂಗೆ ಬ್ಯಾಂಡಾತದೆಲ್ಲ ಮೆರಿಡಾಂಟ್ ಆಯಂಗೆ ಅದು ನಂಗಲ ಚೌರ್ರ ಬಟಂಗಿಗೆ ನಂಗಮೇ ಬಿಸ ಇಟ್ಟು ಉಂಟುಲ್ಲ. ನಂಗಲ ರಾಯತ್ತಲು ಪೋರ್ರ ಸಿಕ್ಕಿಗಳೇ ನಂಗಮೇ ಪೋರ್ ಪಾಟಿ ಉಂಟುಲ್ಲ ನಂಗಮೇ ಹಿಂಗಂತದೆಲ್ಲ ಹಾಕಿತ್ತು ಊಡ ಎಂದೇ ಸೀಕ್ ಬಂದೆಂಗು ಪೊರ ರಾಯತ್ತೋ ಊಡೆಗೆ ನೈಕೋ ಬಂದೆ ಬಂದಂಗ ಶುದ್ಧ ಇಲ್ಲ ಊಡೆಗೆ ಪೋರ್ರ ಸೀಕೆ ಕೊಂಡಂಗಮೇ ಅಂಗಮೇ ಕೊಮಂಡೆ ಚೆಂತು ನಂಗಲೆ ನಂಗ ಆ ಪಾವತ್ತ ಪಣಿಕಾರಿಗೆ ಬೆರಳು ಕಾಟಿ ಉಂಟುಲ್ಲ. ಒರ್ಮೋತುಲು ನಂಗಲ ಜಿಯ ನದಿ ನೇತ್ರಾವತಿರ ಉಲಿಕರ ಚಂತು ನಂಗ ಹೋರಾಟ ಹತ್ರ ಇಲರ್ಮೋತು ನಂಗಲ ಪೊಲೆರ ನಂಗಮೇ ಡಂಪಿಂಗ್ ಯಾರ್ಡ್ ಹಾಕಿ ಉಂಟುಲ್ಲ. ಇಪ್ಪ ಸುರುಗ ಅವೆಂಡೆ ಸೊರ ನಂಗಲ ಎಡಗೇರ ತಪ್ಪುಟ್ಟು ನಂಗಲ ಜಿಯ ಪೊಲೆರು ನಂಗಮೇ ಕಾಕೊಣಾಯಿ ಇದ್ರ ಜಿಲ್ಲಾಡಳಿತ ಕಸ್ತಿಲ್ ಖಯಾಲ್ ಹಾಕಿಲ್ಲಂಗ್ ನಂಗಲ ಜಿಲ್ಲೆಯಲ್ಲಿ ಎಲಿಪನಿ hepatitis A typhoid ಪೋಲ್ತ ಸೀಕಿಂಗ ಮದ್ರ ಮೂತ್ರ ಚಾರಡ ಪ್ರೆಷರ್ ಶೀತ ಪನಿ ಶೀತ ಪನಿಗನಿಕೆತ್ತೋ ಇങ്ങനെ ಮಾಮೂಲಿ ಆಯ್ಪು. ಈ ನೆಲೆಯಲ್ಲಿ ಊರ್ದ ಜನಪ್ರತಿನಿಧಿ ಬಾರು ನಂಗಲ ಇಂಗಂ ಖಯಾಲ್ ಹಾಕೋನು ನಂಗಲ ಪರಿಸರ ಉಲಿಕರಿದು ನಂಗಲ ಬಾಧ್ಯತೆ ಐತಿಕರಿ ಸಂತು ನಾನು ನಂಡ ಜಂಡು ಪಲಕತೆ ನಿಪ್ಪಾಟ್.